ಎಂಚೊಲ್ಲಾರ್ ಮಾತೆರೆಗ್ಲ welcome welcome back to my YouTube channel. ಮಾತೆರ್ಲ ಎಂಚೊಲ್ಲಾರ್? ಮಾತೆರ್ಲ ಹುಷಾರುಲ್ಲರಂದಿನ್ವೇನ್. ದಾದ ಪಂಡ ಇನಿ ಯಾನಿನಿ ಮೀನ್ನ ಮಸಾಲೆ ಮಲ್ಪುನೆ ಎಂಚ ಪಂತೋಜ. ದಾಯೆ ಪಂಡ ಮೀನ್ನ ಮಸಾಲೆ ಮಾತೆರೆಗ್ಲ ಮಲ್ಪರೆ ಗೊತ್ತುಂಡು. ಉಂದು ಮೀನ್ದ ಮಸಾಲೆ ಫ್ರಿಜ್ ಅತ್ತಂದೆ ಪಿದಾಯಿ ಸೈಡ್ ವಾರ ಕಟ್ಲೆ ದೀವೊಲಿ, ದಾಲ ಹಾಲಾಪುಜಿ. ಅವು ಬೂಸ್ಟರ ಬರ್ಪುಂಡು ಬೂಸ್ಟ್ಲ ಬರ್ಪುಜಿ, ಕ್ಲೀನ್ ಆದ್ ಲಾಯ್ಕ್ ಆದಿಪ್ಪುಂಡು. ಖಾಲಿ ಜಸ್ಟ್ ಒಂಜಿ ನೀರು ಪಾಡ್ನಾಂಡ ಅವು ನೀರಂದ್ ಪನ್ಪೆ. ಇತ್ತೆ ಮೀನ್ದ ಮಸಾಲೆ ಎಂಚ ರೆಡಿ ಮಲ್ಪುನೆ ಅಂದ್ ಎಂಕ್ಲೆ ತೋಜಾದ್ ಕೊರ್ಪೆ ತೂಲೆ. ಪೂರ ರೆಡಿ ಮಲ್ತ್ ದೀವೊಂದೆ ಯಾನ್ ನೆಟ್ಟಿತ್ತೆ. ಯಾನ್ ಇತ್ತೆ 15 ಮುಂಚಿ ಉಂಡು ನೆಟ್, 15 ಮುಂಚಿ ಉಂಡು. ಅವೆಡ್ದ್ ಬೊಕ್ಕ ಮೂಲು ಐನ್ ಎಸಲ್ ಬೆಳ್ಳುಳ್ಳಿ ಉಂಡು, ಈತ್ ಮಲ್ಲ ತುಂಡು ಶುಂಠಿ ಉಂಡು ತೂಲೆ. ಉಂದು ಅರಿತ ಪೊಡಿ. ಅವೆಡ್ದಕ್ಕ ಒಂಜಿ ಲಿಂಬೆ ಉಂಡು. ನೆತ್ತ ಈತ್ ಲಿಂಬೆ ಬೊರ್ಚಿ, ಅರ್ಧ ಲಿಂಬೆ ಇತ್ತ್ಂಡಾಂಡ್. ಬೊಕ್ಕ ಟೇಸ್ಟಿಗೆ ತಕ್ಕ ಉಪ್ಪು. ನೆಕ್ಕ್ ಏತ್ ರುಚಿಗೆ ಏತ್ ಉಪ್ಪು ಬೋಡು ಆತ್ ಪಾಡೊಂಡಾಂಡ್. ಯಾನ್ ಈತ್ ಪತೊಂದೆ. ಅವ್ಲ ಒಂದು ಕಲ್ಲುಪ್ಪು, ಕಲ್ಲುಪ್ಪು ಇಜ್ಜಿಡ ಪೊಡಿ ಉಪ್ಪುಲ ಆಪುಂಡು. ಬೊಕ್ಕ ಅರಿತ ಪೊಡಿ ಕಡೆನಗನೆ ಪಾಡೊಡು, ಕಡೆನಗನೆ. ಕೆಲವೆರ್ ಏನ ಪಂಡ ಮಿಕ್ಸ್ ಮಲ್ಪುನಗ ಒಂದು ಅರಿತ ಪೊಡಿ ಪಾಡುವೆರ್. ಅಂಚ ಮಲ್ಪುನೆರ್ದ್ ಕಡೆನಗನೆ ಪಾಂಡ ಕಲರ್ ಬರ್ಪುಂಡು, ಐತೊಟ್ಟಿಗೆ ಸಣ್ಣ ಆಪುಂಡು ಅತೆ. ಅಂಚಾದ್ ಕಲರ್ ಲಾಯ್ಕ್ ಇಪ್ಪುಂಡು. ಬೊಕ್ಕ ಪಾಂಡ ಅವು ಕಲರ್ ಡಿಮ್ ಆಪುಂಡು. ಫ್ರೈ ಉಂಡತೆ ರೆಡ್ ಕಲರ್ ಆಪುಜಿ, ಲೈಟ್ ಕಲರ್ ಒಂಥರ ಪಿಂಕ್ ಟೈಪ್ ಬರ್ಪುಂಡು. ಏಪಲ ಫ್ರೈ ರೆಡ್ ಕಲರ್ ಆದಿಪ್ಪೊಡು, ಲಾಯ್ಕ್ ಆಪುಂಡು. ಬೊಕ್ಕ ದಾದ ಕುಡೊಂಜಿ ಆ್ಯಡ್ ಮಲ್ಪರೆ, ಅವು ನೆಕ್ಸ್ಟ್ ಪನ್ಪೆ ದಾದಂದ್. ಈತೆನ್ ಇತ್ತೆ ಯಾನ್ ಮಿಕ್ಸಿಡ್ ಪಾಡ್ದ್ ಗ್ರೈಂಡ್ ಮಲ್ಪೆ. ಯಾನ್ ಈತ್ ಲಿಂಬೆ ಪಾಡುಜಿ, ಅರ್ಧ ಪಾಡುವೆ ನೆಕ್ಕ್, ಅರ್ಧ ಯಾವು ನೆಕ್ಕ್. ಇತ್ತೆ ಯಾನ್ ನೆಕ್ಕ್ ಈತ್ ಮಿಕ್ಸಿಡ್ ಮಿಕ್ಸ್ ಮಲ್ತ್ ಕನ್ಪೆ. ಪಾಡೊಚ್ಚಿ, ಖಾಲಿ ಇಂಚೆನೆ ಯಾನ್ ಗ್ರೈಂಡ್ ಮಲ್ಪೆ. ತೂಲೆ, ಯಾನ್ ಅರಿತ ಹಿಟ್ಟನ್ನ ಪಾಡೊಂಡೆ. ನೆಟ್ಟೆ ಪಾಡ್ದ್ ಪುಲಿ ಮಾತ್ರ, ಸಾರಿ, ಲಿಂಬೆ ಪುಲಿ ಮಾತ್ರ ಯಾನ್ ಬೊಕ್ಕ ಆ್ಯಡ್ ಮಲ್ತೊನುವೆ. ಇತ್ತೆ ಟೇಸ್ಟಿಗೆ ಏತ್ ಬೋಡು ಆತ್ ಉಪ್ಪು ಪಾಡ್ದು, ನೀರು ಇದೊಟ್ಟು ನೀರು ಪಾಡಂದೆ ಒರ ಫುಲ್ ಇಂದೆನ್ ಪೊಡಿ ಮಲ್ತೊನ್ಗ. ಅವೇ ಪೊಡಿ ಮಲ್ತ್ ಕನ್ಪೆ ಯಾನ್. ಪೊಡಿ ಮಲ್ತಾಂಡ್ ಮಲ್ತೊಲಿ. ಈತ್ ಪೊಡಿ ಆಂಡ್ ತೂಲೆ, ಈತ್ ಪೊಡಿ ಆಂಡ್. ನೀರು ಪಾಡ್ದಿಜಿ ನೆಕ್ಕ್, ನೀರು ಒಂಚೂರ್ಲ ಪಾಡೊಚ್ಚಿ. ಅವೆಡ್ದ್ ಬೊಕ್ಕ ಯಾನ್ ಒಂಜಿ ನೀರು ಆ್ಯಡ್ ಮಲ್ಪರೆ ಪಂಡತೆ. ಓಲು ಉಂದೇ ನೀರು ತೂಲೆ. ಉಂದು ಉಂದು ದಾದ ಪಂಡ ಬೆಚ್ಚ ಚಪ್ಪೆ ಮಲ್ದಿನ ಚಪ್ಪೆ ನೀರು. ಏಪಲ ಫ್ರೈಕ್ ಫ್ರಿಜ್ ಫ್ರಿಜ್ ಇತ್ತುಂಡ ಮಲ್ಲೆಜಿ, ಫ್ರಿಜ್ ದೀವೊಲಿ. ಕೆಲವೆರ್ನ ಇಲ್ಲಡ್ ಫ್ರಿಜ್ ಇಪ್ಪುಜತೆ, ಅಂಚದಕುಲು ಪಿದಾಯ್ದ ಮೇಟೆ ದೀದುಪ್ಪೆರ್. ಅಂಚ ಅವು ರಡ್ಡ್ ದಿನತ ಬೂಸ್ತ ಟೈಪ್ ಬರ್ಪುಂಡು ಮಿತ್ತುರ್ದು. ಅವು ಬೊಕ್ಕ ಎಡ್ಡೆ ಆಪುಜಿ ಫ್ರೈ. ಉಂದು ತೂಲೆ ನೀರು, ಬೆಚ್ಚ ನೀರು ಉಂದು, ಫುಲ್ ಬೆಚ್ಚ. ಬೆಚ್ಚೊನು ಚಪ್ಪೆ ಮಲ್ದೆ ಯಾನ್. ಉಂದೇನ್ ಇತ್ತೆ ಆ್ಯಡ್ ಮಲ್ಪುವೆ ಯಾನ್ ನೆಕ್ಕ್. ಉಂದೇನ್ ಇತ್ತೆ ಆ್ಯಡ್ ಮಲ್ತುದು ಫುಲ್ಲು ಸಣ್ಣ ಮಲ್ತುದು ಕನಪೆ ಯಾನ್. ತೂಲೆ, ಮೂಲು ಸಣ್ಣ ಆಂಡ್. ಮೂಲು ತೂಲೆ. ತೆಲ್ಪು ಮಲ್ಪರೆಲ್ಲಿ ಈತೇ ಗಟ್ಟಿ ಇಪ್ಪೊಡು. ತೆಲ್ಪು ಮಲ್ತ್ಂಡ ಮೀನ್ದ ಮಸಾಲೆಗ್ ಪತ್ತ್ ಮೀನ್ ಪತ್ತುಜಿ. ಐಕೋಸ್ಕರ ಈತ್ ಗಟ್ಟಿ ದೀತೆ. ಉಂದೆನ್ ಯಾನ್ ಇತ್ತೆ ಒಂಜಿ ಬೌಲ್ ಪಾಡೊನುವೆ. ಒರಿದುಂಡು ಮಸಾಲೆ. ಉಂದೆನ್ ಉಂದೆನ್ಲ ಬೆಚ್ಚ ನೀರ್ಡೆ ಚೂರು ಲೈಟ್ ನೀರು ಪಾಡ್ದು, ಚೂರು ಬೆಚ್ಚ ನೀರ್ಡೆ ಉಂದೆನ್ಲ ದೆಕ್ಕೊಡು. ದೆಕ್ಕೊಡು ಪಂಡ ಮಸಾಲೆ ಉಂಪುಂಡತೆ, ಅಂಚಾದ್ ಅವೆನ್ ತೊರತುದು ಐತ ನೀರ್ನ್ ಐಕ್ ಪಾಡೊಡು. ದಾಯೆ ಪಂಡ ಚಪ್ಪೆ ನೀರು ಆ್ಯಡ್ ಮಲ್ಪರೆಲ್ಲಿ. ಚಪ್ಪೆ ನೀರು ಪಾ ಆ್ಯಡ್ ಮಲ್ತ್ಂಡ ಮೀನ್ದ ಮಸಾಲೆ ಜಾಸ್ತಿ ಟೈಮ್ ಪಿದಾಯಿ ಸೈಡ್ ದೀವರೆ ಆಪುಜಿ. ಉಂದಾಂಡ ಉಂದು ದಾಲ ಆಪುಜಿ. ಐಕೋಸ್ಕರ ಉಂದೆನ್ ಚಪ್ಪೆ ನೀರು ಚೂರ್ಲ ನೆಕ್ಕ್ ತಾಗರೆ ಬಲ್ಲಿ. ಬೆಚ್ಚ ನೀರೇ, ಫುಲ್ ಬೆಚ್ಚ ಚಪ್ಪೆ ಆತಿನ ನೀರೇ ಪಾಂಡ ಮೀನ್ದ ಮಸಾಲೆ ಏಪಗ್ಲ ಹಾಲ್ ಆಪುಜಿ. ಬೊಕ್ಕ ಒಂತೆ ಟೇಸ್ಟ್ ಲ ಲಾಯ್ಕ್ ಉಪ್ಪುಂಡು. ಯಾನ್ ಫ್ರೈ ಮಲ್ತುದೇ ಯಾನ್ ತೋಜಾವೆ. ಒಂತೆ ನೀರು ಆ್ಯಡ್ ಮಲ್ತೊಂಡೆ, ಒಂತೆನೆ ಪಾಡೊಡು. ಅವೆಡ್ದೊಕ್ಕ ಅರ್ಧ ಲಿಂಬೆ ಪುಳಿ ಉಂಡು. ಲಿಂಬೆ ಪುಳಿನ್ ಫುಲ್ ಪುಂಟೊನುವೆ. ಮಂತುಲೆ, ಲಿಂಬೆ ಪುಳಿ ಫುಲ್ ಪುಂಟೊಂದು ಆಯ್ಬೊಕ ಫುಲ್ ಲಾಯ್ಕ್ ಮಲ್ತ್ ಮಿಕ್ಸ್ ಮಲ್ತೊಂಡೆ. ಲಿಂಬೆ ಪುಳಿ ಪಾಡ್ದಾಕ ಇತ್ ದಪ್ಪ ಆತುಂಡು. ಜಾಸ್ತಿ ತೆಲ್ಪುಲತ್ತು, ಜಾಸ್ತಿ ದಪ್ಪಲತ್ತು, ಆಂಡ ಮಸ್ತ್ ತೆಲ್ಪುಲತ್ತು. ತೂಲೆ ಈತ್. ತೂಲೆ, ಸ್ಪೂನ್ ಉಡ್ದು ಒಂದು ಜಾಸ್ತಿ ಫೋರ್ಸ್ ಜಪ್ಪರೆ ಬಲ್ಲಿ. ಉಂದೇನಿತ್ತೆ ಮೀನ್ದ ಫ್ರೈ. ಮೂಲು ಮೀನು ಉಂಡು, 5 ಪೀಸ್ ಉಂಡು. ಒಂದು ಮೆಲು ಮೀನು ಪಂದ್, ಒಂದು ಮೇಲು ಮೀನು, ಒಂದು ಸದ್ದ ಮೀನು ಮೂಜಿ ಪೀಸ್. ಉಂದಿತ್ತೆ ಯಾನ್ ತಾಗಾದೀಪೆನ್. ತೂಲೆ, ಯಾನ್ ಪನ್ಯತೆ, ಮಸ್ತ್ ಕೆಂಪಾಪುಂಡು ತೂಲೆ. ಇತ್ತೆ ಫ್ರೈ ಮಲ್ತಿ ಬೊಕ್ಕಲ ಮಸ್ತ್ ಕೆಂಪಾಪುಂಡು. ಉಂದೆತ ಮಿತ್ತ್ ಇಂಚ ದೀದ್ ಇಂಚ ಮಸಾಲೆ ರೆಂಕ ಪೋಂಡ. ಉಂದೆನಿತ್ತೆ ಯಾನ್ ರೆಂಕ ದೀದಾಂಡ್. ಉಂದು ಯಾನಿತ್ತೆ ಒಂಜಿ ಅರ್ಧ ಗಂಟೆ ಆಂಡಲ ಬುಡ್ಪೆ. ಆಂಡ ಮಾತ್ರ ಯಾನ್ ಇತ್ತೆ 11 ಗಂಟೆ, ಯಾನ್ ಬೊಕ್ಕ ಮಲ್ಪುನು ಮೀನು ಫ್ರೈ. ತೂಲೆ, ಈತ್ ಕೆಂಪಾಂಡ್ ತೂಲೆ, ಎಂಚ ಕೆಂಪಾಂಡ್, ಏತ್ ಲಾಯ್ಕ್ ತೋಜುಂಡು ತೂಲೆ. ಇತ್ತೆ ಯಾನ್ ಬೊಕ್ಕ ಒಂತೆ ತಡಾದ್ ಫ್ರೈ ಮಲ್ತ್ ತೋಜಾವೆ, ಎಂಚ ಆಪುಂಡು ತೂಲೆ. A few moments later. ಮೀನ್ ಫ್ರೈ ಮಲ್ಪೆರೆ ಬತ್ತೆ. ಐಕ್ ಕಾವಲಿಗ್ ಒಂಚೂರು ಎಣ್ಣೆ ಪಾಡೊಂದೆ ಯಾನ್. ಎಣ್ಣೆ ಪಾಡ್ದಕ ಅವು ಲಾಯ್ಕ್ ಬೆಚ್ಚ ಆವೊಡು. ಚೂರೇ ಪಾಡ್ಂಡ ಯಾವು, ಫ್ರೈ ಲಾಯ್ಕ್ ಲಕ್ಕುಂಡು. ಯಾನ್ ಜಾಸ್ತಿ ಪಾಡುಜಾನಿ ಎಣ್ಣೆ. ತೂಲೆ ಒಂದಿತ್ತೆ ಬೆಚ್ಚ ಆತುಂಡು, ಬೆಚ್ಚ ಆತುಂಡು. ನೆಕ್ಕಿತ್ತೆ ಈತ್ ಬೇರೆ ಪಾಡೊಂದು. ಬೇರೆ ಪಾಂಡ ಲಾಯ್ಕ್ ಪರಿಮಳ ಬರ್ಪುಂಡು ಫ್ರೈ. ಪಾಡಂದಿನಕ್ಲೆ ಇಷ್ಟ ಇಷ್ಟದಂಚಿನಕ್ಲೆ ಬೊರ್ಚಿ ಲಾಯ್ಕ್ ಆಪುಂಡು. ಐತ ಮಿತ್ತ್ ಫ್ರೈ ಪಾಡ್ರೆ ರಡ್ಡ್ ಪೀಸ್ ಯಾನಿತ್ತೆ ಫ್ರೈ ಮಲ್ಪುವೆ. ಒಂದಿತ್ತೆ ಲೋ ಫ್ಲೇಮ್ಡೆ ಲಾಯ್ಕ್ ಬೇಯಡ್. ಒಂದಿತ್ತೆ ಕಾಯಿನಾಗನೆ ಫಸ್ಟ್ ಬೇರೆ ಪಾಂಡ ಅವು ಫುಲ್ ಫ್ರೈ ಫುಲ್ ಪರಿಮಳ ಬರ್ಪುಂಡು, ಬಾರಿ ಪರಿಮಳ ಬರ್ಪುಂಡು. ಬೊಕ್ಕ ಫ್ರೈ ಆನಗಲ ಮಸ್ತ್ ಪರಿಮಳ ಬರ್ಪುಂಡು. ಐಕೋಸ್ಕರ ಫಸ್ಟಿಗೆ ಬೇರೆ ಪಾಡ್ದು ಐತ ಮಿತ್ತುರ್ದು ಫ್ರೈ ಪಾಂಡ ಲಾಯ್ಕ್ ಟೇಸ್ಟ್ಲ ಬರ್ಪುಂಡು, ಪರಿಮಳಲ ಬರ್ಪುಂಡು. ತಿನ್ನಾಗ ಒಂಚೂರು ಬಾರಿ ಶೋಕ್ ಆಪುಂಡು ತಿನ್ನರೆಗ್. ಬೊಕ್ಕ ಒಂದಿತ್ತೆ ಕಾಯಾಡ್ ಕಾಯ್ದಪಗ ಕುಡೊಂದು ಸೈಡ್ ಬೊಕ್ಕ ಮಗ್ತುದು ಪಾಡ್ದು ಬತ್ತುಂಡು. ಯಾನ್ ತಿರ್ಗಾದ್ ಪಾಡ್ವೆ ಯಾನ್. ಒಂಜಿ ಸೈಡ್ಲ ಕಾಯಾಡ್ ಕಾಯ ಬತ್ತುಂಡು ಪಂಡ ಮುಳ್ಳು ತುಲೆ ಮುಳ್ಳು ಮಾಂಸ ಮಾಸ ಬೇತೆ ಆತುಂಡು, ಮುಳ್ಳು ಬೇಲೆ ಬೇತೆ ಆತುಂಡು. ಕಾಯಿನೊಂದು ಅರ್ಥವು ಯಾನ್ ಕುಡೊಂದು ಸೈಡ್ ತಿರ್ಗ ತೋಜಾವೆ ನಿಕ್ಲೆಗ್. ಮೊದಲು ಮೂಲು ಫ್ರೈ ಮಸ್ತ್ ಕ್ರಿಸ್ಪಿ ಆದ್ ಪಂಡ ಅರಿತ ಪೊಡಿ ಪಾಡ್ನೆದಾಕ ಫ್ರೈ ಉಂಡತೆ ಲಾಯ್ಕ್ ಗಟ್ಟಿ ಗಟ್ಟಿ ಅದು ಒಂದಿತ್ತೆ ಬೆಚ್ಚ ಬೆಚ್ಚನೆ ತಿನ್ನರೆ ಬಾರಿ ಶೋಕು. ಒಂದಿತ್ತೆ ಫ್ರೈ ಆನೆ ಒಂಜಿ ಪ್ಲೇಟ್ ಪಾಡುವೆ ಒಂಜೆನ್. ಫ್ರೈ ಫ್ರೈ ರೆಡಿ ಆತುಂಡು. ಏತ್ ಲಾಯ್ಕ್ ಆತುಂಡು, ಕಲರ್ಲ ಬೈದುಂಡು ಲಾಯ್ಕ್. ಒವು ಕಲರ್ಲ ಆ್ಯಡ್ ಮಲ್ಪಂದೆ ಇಲ್ಲಡ್ ಮಲ್ದಿನ ಮಸಾಲೆಡೇ ಕಲರ್ ಬೈದುಂಡು. ಅಂಚನೆ ಟೇಸ್ಟ್ಲ ಉಪ್ಪುಂಡು. ಒರ ಟ್ರೈ ಮಲ್ತುಲೆ. ಆಂಡ ಮೀನ್ದ ಮಸಾಲೆಗ್ ಏಪಲ ಚಪ್ಪೆ ನೀರು ಪಾಡೊಚಿ. ಚಪ್ಪೆ ನೀರು ಪಾಂಡ ಆನಿ ಆನಿ ಒಂಜಿ ರಡ್ಡ್ ದಿನಕ್ಕು ದಾಲ ಆಪುಜಿ. ಬೆಚ್ಚ ನೀರು ಪಾಂಡ ಒಂಜಿ ಒಂಜಿ ವಾರ ಮುಟ ಫ್ರಿಜ್ ದಾಂತೆ ನಮ ಪಿದಾಯಿ ಸೈಡ್ ಡೇ ದೀವೊಲಿ. ಬೆಚ್ಚ ನೀರು ಪಾಡೊಡು, ಚಪ್ಪೆ ನೀರು ತಾಗರೆ ಬಲ್ಲಿ. ಉಂದು ಫ್ರೈ ಮಲ್ತ್ ತೂಲೆ ಒರ. Please like, share, comment, subscribe ಮಲ್ಪುಲೆ. ಮಾತೆರೆಗ್ಲಾ ಬಾಯ್.